ನೀರಿನ ಮುಟ್ಟಿನಾಗ ನೀರು ಲೈಟ್ ಅದು ಕರೆಂಟ್ ಶಾಕ್ ಹಾಕೊಂಡಿತ್ತು ಅದಕ್ಕದ ಅಧಿಕ ಪ್ರಸಂಗ ವ್ಯೂಸ್ಗೋಸ್ಕರ ಅಂತಂದಿಲ್ಲ ನಿಕ್ಕೊಂದು ಬೊರ್ಚಿತ್ತು. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತಿರ್ಲಿ ಯಾನು ಹುಷಾರುಲ್ಲ ಯಾನಿತ್ತ ಎಂಕ್ಲ ಡ್ರೆಸ್ ಅಂಗಡಿಲ್ಲ ಬೊಲ್ಪೊಲ್ಪಿಗೆ ಬ್ಲಾಗಿಂಗ್ ಸ್ಟಾರ್ಟ್ ಉಂದೆ ಚೂರು ಡ್ರೆಸ್ ಪೂರ ಮಡಿಪೇರು ಉಂಡು నేను ಮಾತ ಮಡಿತಿದ್ದಿ ನೋಡು ಮಡಿತಿದ್ದು ಅಡಿತಿದ್ದು ದೀಪದಿದ್ದು ನಿಕ್ಲಿಗೆ ಯಾನು ಬುಕ್ಕ ತಿಕ್ವೆ ಬರ್ಸಗ ನೀರು ಪೂರ ಇರೇಲಾಕದು ನವೆ ಉಲೈ ಚಂಡಿಗೆ ಅಡಿತದ್ದು ಪ್ರಯೋಜನ ಇಚ್ಚಿ ಪೊಯ್ಯ ಪೂರ ಅವಳೆ ಅಂಟುಂಡು ಅಂಚ ಉಂಗಡದು ದೀತೆ ಆ ಜಾಗ ಅಡಿತದ್ದು ಜೇನು ಅಡಿತದ್ದು ದೀಪದಿ ದಾಂಡ್ ನನ್ನ ವಿಟ್ಲಗೋರ ಪ್ಯಾರುಂಡಿಂಕ್ ಡ್ಯಾಗ್ ವಿಟ್ಲಗೋ ಪೋಪನೆ ನಾನು ವಿಟ್ಲಾಡೆ ಪಂಪ ಇತ್ತ ಬೆಲ್ಲ ಪೊಯ್ ಪಿದಾಡ್ಗ ನಮ್ಮ ಬರ್ಸಗ ತುಲೆ ಕಂಗದ ಮುದಲ್ಡು ಪೂರಾ ನೀರು ಮಳೆ ಮಳೆ ಇತ್ತ ಒಂತೆ ಬುಂಡು ಬರ್ಸ ಕೆಸರು ಕೆಸರುಡೆ ಬೇರೆ ಆಪುಜಿ ಪಂಡದ ರಡ್ಡು ಗಾಡ್ಲೆ ಮೂಲೆ ಉಂಡು ನಡತೊಂದೇ ಪೋಪುನೆ ಯಾನಿತ್ತ ಇಲ್ಲಡೆ ಬತ್ತೆ ಕರೆಂಟ್ ಬಿಡ್ಲು ಪತ್ತ ನೋಡು ಬೊಕ್ಕ ಪೊಪ್ಪಗೆ ಚಾ ಪತ್ತ ನೋಡು ಅಮ್ಮ ಪೊಪ್ಪಗೆ ಚಾ ಓ ಈಗ ಫೋನ್ ಮಾಡ್ಪುಣಾಗ ಬರೋದಿತ್ತೆ ನಾವು ಓಕೆ ಓಕೆ ನೆಲ ಒರೆಸಿದ್ದೇವೆ ಕಾಡಕ್ಕೆ ಸಾರಿತನ ಕೇಳ್ತೇನೆ ನಾನು ಇದಾಯ್ತಂಡೆ ಕರೆಂಟ್ ಬಿಲ್ ಕೊಡ್ಲಮ್ಮ ಬರ್ಬೇಕಾ ಯಾನ್ ಎತ್ತಿಯ ವಿಟ್ಲಾಗ ವಿಟ್ಲಾಡ ಇಂಕ ನಾಲ್ ಬೇಲೆ ಉಂಟು ಯಾನ್ ಇಂಚಾನೆ ದುಂಬು ಪೂರ ಮರತ್ತು ಬೋಂತೆ ದೈತ ಅಲ್ಲೊಂಜಿ ಕೆಲಸ ಬಾಕಿ ಅವನಿತ್ತ ಅಂಚೆ ಅನಿತ್ತ ಕೌಂಟ್ ಮಂತ್ ಬರ್ತೀನಿ ಎತ್ತು ಬೇಲೆ ಉಂಟು ಅಂಚೆ ನೀಟ್ ಅದ ಆಪುಂಡು ಮಾತ ಕೆಲಸ ಎಲ್ಲ ಕಂಪ್ಲೀಟ್ ಆಪುಂಡು ಮೂಜಿ ಕೆಲಸ ಉಂಡು ಪೋಸ್ಟ್ ಮಂತ್ ದಂಡ ನಾನು ರಡ್ಡು ಬೇಲೆ ಉಂಡು ಒಂಜಿ ಕರೆಂಟ್ ಬಿಲ್ ಕಟ್ಟೋಡು ಬುಕ್ಕ ಒಂಜಿ ಅಕ್ವೇರಿಯಮ್ದು ಮಿಷಿನ್ ಹಾಲತ್ನ ಇನ್ನೊಂಜಿ ಇದಿತ್ತ ನೋಡು ಭತ್ತನ ಬೇಲೆ ಪುರಾಣ ನಾನು ಇಲ್ಲಡೆ ಪಿದಾಡ್ನೆ ಬಲೆ ಪುಯ್ ಯಾನ್ ಎತ್ತೇ ಇಲ್ಲಡೆ ಬಲೆ ಪುಯ್ ಕುಲ್ಲು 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 ಹುಲೈ ಒಂದು ಒರಿಜಿನಲ್ ಮಾಮಂಜು ಹಾಯ್ ಪಲ್ಲೆ ಲಾಗ್ಗೆ ಹಾಯ್ ಪಲ್ಲೆ ಅಮ್ಮ ಗೃಹಲಕ್ಷ್ಮಿ ಯೋಜನೆಗೆ ಸಿದ್ಧರಾಗಿರುವಂತಹ ವಿಶಾಲಕ್ಕನವರು ಆಧಾರ್ ಕಾರ್ಡ್ ಎಲ್ಲ ಬುಕ್ಕ ದೈತ ರೇಷನ್ ಕಾರ್ಡ್ ಲತೆ ಹಾಂ ಇತೆಂಕ್ಲ ಅಮ್ಮ ಒಂಜಿ ಗೃಹಲಕ್ಷ್ಮಿ ಯೋಜನೆಗೆ ಆ್ಯಡ್ ಮಾಡ್ತಾರೆ ಮೆಸೇಜ್ ಬರ್ತೀನಿ ಐನು ಫೋನ್ ಬಿಲ್ ಇಲ್ಲ ಇನ್ನು ಮಾಡ್ತಾರೆ ದೈತನ ಪಂಚಾಯತಿಗೆ ಸೊ ಇದ್ದಾನೆ ಅನ್ನಿಕ್ಲಿಗೆ ಬುಕ್ಕ ತಿಕ್ಕು ಅಮ್ಮ ಪೋಯ್ ಅಕ್ಕನ ಮದಿಮೆದ ಫೋಟೋ ಸೆಲೆಕ್ಷನ್ ಅವನುಂಡು ಯಾನಿತ ಬತ್ತೆ ಅಮ್ಮನ ಗೃಹಲಕ್ಷ್ಮಿ ಯೋಜನೆದ ಬೇಲೆಲ್ಲ ಪೋದಾಯಿ ಕುಡ್ಡೆರ ಪಕ್ಕಾಂಡು 10 ನಿಮಿಷ ದಾಂಡ್ ಸೊ ಯಾನ ಕಡೆ ಬಿಟ್ಲಾರ್ದು ಒಂಜಿ ಕೊಣತ್ತದೆ ಅಕ್ವೇರಿಯಮ್ದ ಮಿಷಿನ್ ಇಂಕ್ಲ ಇತ್ತನ ಮಿಷಿನ್ ಉಂಡತೆ ಮುರಣಿ ರಾತ್ರಿ ಒಂಜಿ ಇಡೀ ದಿನ ಅಕ್ವೇರಿಯಮ್ಗು ಮಿಷಿನ್ ಇಜ್ಜಾಂಡ್ ಮುರಣಿ ರಾತ್ರಿ ಹಾಲಾತನ ಪಂಡ ವರ್ಕ್ ಆಗುದಿತ್ತಂಡು ಯಾನ್ ಸುಚ್ಚಿದೈತೆ ಐತೆ ಆಯ್ತು ಆಕ್ಸಿಜನ್ ಬರೋದಿತ್ತಂಡು ನೀರಿನ ಮುಟ್ಟಿನಾಗ ನೀರು ಲೈಟ್ ಅದು ಕರೆಂಟ್ ಶಾಕ್ ಹಾಕೊಂಡಿತ್ತಂಡು ಸೊ ಮಿಷಿನ್ ಆಫ್ ಮಾಡ್ತದೆ ಚೆಕ್ ಮಾಡ್ತೆ ಐತೆ ಸರಿ ಉಂಡು ಸೊ ಮೇ ಬಿ ಮಿಷಿನ್ ಹಾಲಾತನ ಅಂಚ ದೈತನ ಶಾರ್ಟೇಜ್ ದೈತನ ಉಂಡಾದಿಪ್ಪು ನೀರಿಡು ಶಾಕ್ ಹಾಕೊಂಡಿತ್ತಂಡು ಮೀನಿಗೆ ದಾಲ ಆದಿಜ್ಜಂಡು ನಮ್ಮ ಇಂಚ ಚೂರು ಬಿರಿಯಲ್ಲ ಮುಟ್ಟನಾಗ ನೀರಿಗೆ ನಮಕ್ ಚೂರು ಲೈಟ್ ಆದ ಶಾಕ್ ಹಾಕಲಕ್ಕ ಫೀಲ್ ಆಗುತ್ತೆ ನನ್ನ ಚೈನಿ ಆಫ್ ಮಾಡ್ತಿದ್ದ ಪೊಸತ್ತು ಕೊಣತ್ತೆ ಪೊಸತ್ತು ಎಂತಿ ಕಲ್ಪುಗ ಇನ್ನೊಂದೇ ನಿಕ್ 400 ರೂಪಾಯಿ 370 ರೂಪಾಯಿಗೂ ಕೊರಿಯರ್ ಭಯಂಕರ ಕಾಸ್ಟ್ಲಿ ನನ್ನ ಜೊತೆ ಕಲ್ಪುಗ ಓಕೆ ನೀರು ಕ್ಲೀನೇ ಇಜ್ಜಿ ನಾನು ಎಲ್ಲ ಅಂಜಡಿ ಬಿನಿ ಕ್ಲೀನ್ ಮನ್ಪುಗ ಜಿಂಜ ದಿನ ಅಂಡೆ ಕ್ಲೀನ್ ಮನ್ಪೊಡೋದು ಪುಡ್ಸೋತೆ ತಿಕ್ಕುಜಿ ಮುಖದೈತ ಅಂತ ಪಂಡ ಕೋಡೆಂಜ ವಿಡಿಯೋ ಪಾಡ್ದಿತ್ತೆ ಸೌಜನ್ಯ ಕೇಸ್ ಬಗ್ಗೆ ಐಕ ನಿಕಲ್ ಜಿಂಜ ಜನಗಳನ್ನ ಅಪ್ರಿಷಿಯೇಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ನಿಕಲ್ನ ಅಪ್ರಿಸಿಯೇಷನ್ಗೆ ಜಿಂಜ ಖುಷಿ ಅಂಡ್ ಯಾನ್ ಬುಕ್ಕ ಕೋಡೆ ಎಕ್ಸ್ಪೆಕ್ಟೇ ಮಂತದ ಇಜ್ಜಂಡ್ ಈ ವಿಡಿಯೋಗೆ ಇಂಚಿನ ಪುರ ಕಮೆಂಟ್ಸ್ ಬರ್ಕೊಂಡು ಕೆಲವರನ್ನ ಕಮೆಂಟ್ಸ್ ಬರೋ ತೂನಾಗ ಇಂಕೆ ಶಾಕ್ ಅಂಡ್ ಅಧಿಕ ಪ್ರಸಂಗ
ವ್ಯೂಸ್ಗೋಸ್ಕರ ಮಂತೊಂದುಲ್ಲ ನಿಕ್ಕುಂದು ಬೊರ್ಚಿತ್ತಿಂಡು ಅಂಚಿನ ಪುರ ಕಮೆಂಟ್ಸ್ ಬತ್ತಿತ್ತಿನಿ ಕೆಲವು ಕಮೆಂಟ್ಸ್ ಪುರ ಜನ ಅಪ್ರಿಶಿಯೇಟ್ ಮಾಡ್ತಾರೆ ಅಪ್ರಿಶಿಯೇಷನ್ ದೊಟ್ಟಿಗೆ ಕೆಲವು ಇಂಚಿನ ಕಮೆಂಟ್ಸ್ ಎಲ್ಲ ಇತ್ತಿಂಡು ಎಂಕ್ ಇತ್ತೆ ಒಂಜಿ ರಿಯಲೈಸೇಷನ್ ಅಂತ ನಮ್ಮ ಏತಿ ಎಡ್ಡೆ ಕೆಲಸ ಮಾಡ್ತೀನಲ್ಲ ಐಟ್ ಹಾಲ್ ಒಂದು ಪನ್ಪುಣಕ್ಲು ಇಪ್ಪೇರಿ ಏತೆಡ್ಡೆ ಬೆಲೆ ಮಂತ್ರ ಐಟ್ ಇಪ್ಪೇರಿ ನಮ್ಮ ಬೆಲೆನಾಗ ಪನ್ಪುಣಕ್ಲು ಇಪ್ಪೇರಿ ಸೊ ಈಕೆ ನಾತ್ ಇಂಪಾರ್ಟೆನ್ಸ್ ಕೊರ್ಪುಜಿ ಬುಗದೈತ ಪಂಡ ಆ ವಿಡಿಯೋ ದಾಯತ ಪಂತ ಅಂಚ ಪಂಡಿರು ಯಾನ್ ಪಂತನ ಈತೆ ಒಂದು ಸೌಜನ್ಯಗ ಸಂತೋಷಗ ನ್ಯಾಯತಿ ಕೊಡು ಬುಗ ನಮ್ಮ ದೈವ ದೇವರ ಕೇನುಂಕ ಹೋರಾಟ ಮಂಪನಕ್ಲಿಗೆ ಸಪೋರ್ಟ್ ಮಾಡ್ಬೇಕ ದಾತ ಪಂತನೆ ಐಕ್ಲ ನಿಕ್ಕುಂದು ಅಗತ್ಯ ಇಜ್ಜಾಂಡ್ ವ್ಯೂಸ್ಗೋಸ್ಕರ ಮಂತೊಂದುಲ್ಲ ಅಧಿಕ ಪ್ರಸಂಗ ಅಂಚಪುರ ಕಮೆಂಟ್ ಬತ್ತಿಂಡ್ ಇಂಚ ಕಮೆಂಟ್ ಮಂತನಕ್ಲಿಗೆ ಪೂರ ಒಂಜಿ ವಿಷಯ ಪನ್ಪೆ ಶೇಮ್ ಆನ್ ಯು ಗೈಸ್ ಅಂಚ ಕಮೆಂಟ್ ಮಂತನಕ್ಲು ಕಮೆಂಟ್ ಮಂಪರೆ ಬಲ್ಲಿತ್ತಿಂಡ್ ಸೊ ಕೆ ಲಿವ್ ಇಟ್ ನಮ್ಮ ಆಕ್ಲಿಗೆ ಪುರ ಇಂಪಾರ್ಟೆನ್ಸ್ ಕೊರ್ಪುಜ ಸೊ ಯಾನ್ ಇನಿತ ಬ್ಲಾಗ್ ನಿಡೆಗೆ ಎಂಡ್ ಮನ್ಪೆ ಈ ಬ್ಲಾಗ್ ನಿಕ್ಲಿಗೆ ಚೂರ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ.